ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ ಕೆಲವರು ಪನ್ಪೇರು ಎಂಕ್ಲು ಈತು ಜನ ಜಿಜ್ಞಾಸುಲೆಗ್ ಜ್ಞಾನ ತೆರಿಪದ ಮಸ್ತ್ ಭಾಷಣ ಮಲ್ತದ ಮಸ್ತ್ ಸೇವೆ ಮಲ್ತದ ಪಂದು ಮಸ್ತ್ ಖುಷಿ ಪಡೆಪೇರು. ಆಂಡ ಇದು ಮಾತ ಸೀಮಿತ ಸೇವೆಯಾಂಡು ಇತ್ತೆ ಬೇಹದ್ದುದ ಸೇವೆ ಮಲ್ಪಡ ಆಪುಂಡು. ಮನಸ್ಸ ವಾಚ ಕರ್ಮನ ಮೂಜಿ ರೂಪೊರ್ದು ಬೇಹದ್ದುದ ಸೇವೆನ ಮಲ್ಪೊಡು. ಒಂಜಿ ವೇಳೆ ವಾಣಿದ ಸೇವೆದ ಅವಕಾಶ ತಿಕ್ಕಂದೆತ್ತಂಡ ಮನಸ ಸೇವೆನ ಮಲ್ಪುಲೆ. ಮನಸ ಸೇವೆಗ್ ಅವಕಾಶ ತಿಕ್ಕಂದೆತ್ತಂಡ ಶ್ರೇಷ್ಠ ಕರ್ಮ ಬೊಕ್ಕ ಪ್ರಾಕ್ಟಿಕಲ್ ಲೈಫ್ದು ಸೇವೆ ಮಲ್ಪುಲೆ. ಕೆಲವೆರು ಇನಿ ವಾ ವಿದ್ಯಾರ್ಥಿಯುಲ ತಿಕ್ಕಿದಿಜೆರು ಏರ್ಲ ಕೀರ್ನಕುಲು ತಿಕ್ಕಿಜೆರು ಬಂದು ಪನ್ಪೇರು. ಆಂಡ ಮನಸ ಸೇವೆ ಅಂತೂ ಬೇಹದ್ದುದ ಸೇವೆ ಅದುಂಡತ್ತೆ. ಕಣ್ಣುಲೆಡ್ದು ಸಂತುಷ್ಟ ಆದ್ ಮಲ್ಪುನಕುಲು ಪನ್ಪುನವು ಕೇವಲ ಬಾಬಾ ಒರಿಯನ ಗಾಯನತ್ತು ನಿಕ್ಲ್ನವುಲ ಆದುಂಡು. ಇತ್ತೆ ಸಮಯ ಪ್ರಮಾಣ ಸಮಯ ಕೈತಲಿತ್ತಿಲಕ ಕಣ್ಣರ್ದು ಸಂತುಷ್ಟ ಆದ್ ಮಲ್ಪುನ ಸೇವೆದ ಸಮಯ ಬರ್ರೆ ಉಂಡು. 7 ದಿನದ ಕೋರ್ಸು ಉಪ್ಪುಜಿ ಒಂಜೇ ಒಂಜಿ ನೋಟೊಡು ಪ್ರಸನ್ನ ಚಿತ್ತಾದ್ ಬುಡ್ಪೇರು. ಮನಸ್ಸುದ ಆಸೆ ನಿಕ್ಲ್ನ ಮೂಲಕ ಪೂರ್ಣಾದ್ ಬುಡ್ಪುಂಡು. ಆಯ್ನೆರ್ದವರ ಮಾತೆರ್ಲ ಎಂಚಿನನು ತೆರಿವರು ಆದಿದ ಸೇವಾ ರತ್ನುಲು ಎಂಚಿನಂದು ವಿಚಾರ ಮಲ್ಪರು. ಇಂಚಿನ ಸೇವೆನು ಮಲ್ಪೆರೆ ಸಾಧ್ಯ ಉಂಡತ್ತೆ. ರೂಪ ಬೊಕ್ಕ ಬಸಂತ ರಡ್ಡುಲ ಸ್ವರೂಪೊರ್ದು ಸೇವೆ ಮಲ್ಪೊಂಡು. ದೃಷ್ಟಿರ್ದುಲ ಸೇವೆ ಮಲ್ಪರು. ದೃಷ್ಟಿರ್ದುಲ ಸೇವೆ ಬಾಯ್ದುಲ ಸೇವೆ ಏಕಕಾಲಗು ರಡ್ಡು ರೂಪೊರ್ದು ಸೇವೆ ಮಲ್ಪುನೆರ್ದವರ ಡಬಲ್ ಫಲಿತಾಂಶ ತಿಕ್ಕೊಂಡು. ವಿದೇಶದ ಸೇವೆಡ್ಲ ವಾ ಫಲಿತಾಂಶನು ಕೇಂಡರು ವಾ ಪ್ರಭಾವ ಬೂರುಂಡು. ದೃಷ್ಟಿ ಬೊಕ್ಕ ಆತ್ಮೀಯತೆದ ಶಕ್ತಿದ ಪ್ರಭಾವ ಭಾಷೆನು ತೆರಿಯೊಣಂದೆಜ್ಜಿಂಡಲ ಪರಿಸ್ಥಾತನದ ಮೋನೆ ಬೊಕ್ಕ ನಯನದ ಮೂಲಕ ಪಿದೈ ಬರ್ಪುನಂಚಿನ ಆತ್ಮಿಕ ದೃಷ್ಟಿದ ಪ್ರಭಾವ ಉಂಡಾಪುಂಡು. ಫಲಿತಾಂಶಡು ಇಂದೆನೆ ತೂತರತೆ ಅಂತ್ಯೊಡು ಸಮಯ ಉಪ್ಪುಜಿ ಶಕ್ತಿಲ ಉಪ್ಪುಜಿ ದುಂಬು ಪೋಂದು ಪಾತೆರುನ ಶಕ್ತಿಲ ಕಡಿಮೆಯಾದ ಬುಡ್ಪುಂಡು. ಆಯ್ನೆರ್ದವರ ವಾನಿರ್ದಾಪನ ಸೇವೆದ ಮಸ್ತ್ ಪಟ್ಟು ಅಧಿಕ ಸೇವೆ ಆತ್ಮೀಯತೆದ ಶಕ್ತಿ ಮಲ್ಪುಂಡು. ಎಂಚ ಇತ್ತೆ ವಾಣಿದು ಬರ್ಪುನೆತ ಅಭ್ಯಾಸವಾದ ಬುಡ್ತುಂಡೋ ಅಂಚೆನೆ ಆತ್ಮಿಕ ಸ್ಥಿತಿದ ಅಭ್ಯಾಸಲ ಆದ್ ಬುಡ್ಡ ವಾಣಿಡು ಬರಿಯರೆ ಮನಸಾಪುಜಿ. ಅಚ್ಚ. ಓಂ ಶಾಂತಿ.